ಒನ್ಸ್ ಅಗೇನ್ ಮಾತಾಡಲಿಕ್ಕೆ ನಮಸ್ಕಾರ. ಸೊ ಇನಿ ನನಗಳಿಗೆ ಉಡುಪಿದ ಪಾಪ್ಯುಲರ್ ಹೋಟೆಲ್ದ ಬಗ್ಗೆ ಪರದಿಲ್ಲ. ಉಡುಪಿದ ಒಂಜಿ ಫುಡ್ ಏತ್ ಫೇಮಸ್ ಪಂದ ಪೂರ ವರ್ಲ್ಡ್ಲೆ ಉಂಡು. ಪೂರ ಗಲ್ಫ್ ಕಂಟ್ರಿಡ ಅವಡು ಪೂರ ಇಡೀ ವರ್ಲ್ಡ್ ಡೇ ನಮ್ಮ ಉಡುಪಿದ ಫುಡ್ ಮಲ್ಪನ ಹೋಟೆಲ್ಸ್ ಪರ ಉಂಡು. ಇಂಡಿಯಾದ ಓವೇ ಸ್ಟೇಟ್ ಪೋಲೆ ಪ್ರತಿ ಒಂದು ಸ್ಟೇಟ್ ಉಡುಪಿ ಹೋಟೆಲ್ ಪನ್ಪಿನ ಮುಂದೆ ಉಂಡು ಓರೇ ಪೋಂಡಲ ಅಂಚನೆ ಗಲ್ಫ್ ಕಂಟ್ರಿಡ್ಲ ಅಂಚನೆ ಪ್ರತಿಯೊಂದು ಗಲ್ಫ್ ಕಂಟ್ರಿಡ್ಲ ನಮ್ಮ ಉಡುಪಿದ ಹೋಟೆಲ್ ಉಂಡೇ ಉಂಡು. ಐತಿಹಾಸಿಕ ಮಹಾಭಾರತದ ಟೈಮ್ ಉಡ್ಲ ನಮ್ಮ ಉಡುಪಿದ ಒಣಸ ಮಸ್ತ್ ಫೇಮಸ್ ಆಗಿತ್ತು. ಮಹಾಭಾರತದ ಟೈಮುಡು ರಡ್ಡು ಪಾಟಿಗಳ ಯುದ್ಧದ ಟೈಮುಡು ನಮ್ಮ ಉಡುಪಿದ ರಾಜನೇ ಮಾತೆರೆಗಳ ಸೈನಿಕರೇ ಮಾತ ಒಣಸ ವ್ಯವಸ್ಥೆ ಮಲ್ತಿದ್ದು. ಕೃಷ್ಣನ ಸಾರಥ್ಯಡು ನಮ್ಮ ಉಡುಪಿದ ರಾಜೆ ಮಹಾಭಾರತ ಟೈಮುಡು ಮಾತೆರ ಸೈನಿಕರಿಗೆ ಒಣಸ ವ್ಯವಸ್ಥೆ ಉಡುಪಿದ ರಾಜನೇ ಮಲ್ದಿತ್ತೀನಿ ಆ ಟೈಮುಡು. ಇಲ್ಲಿ ಉಡುಪಿ ಮೀನಿ ಬತ್ತಾಡ ಉಡುಪಿಡು ಮಾತ ರೆಸ್ಟೋರೆಂಟ್ ಉಂಟು, ಹೋಟೆಲ್ಸ್ ಉಂಟು ಪುರ ಯಾನಿಗಳಿಗೆ ಇನಿ ಪನರೋಗಿಲ್ಲ. ಮಸ್ತ್ ಫೇಮಸ್ ರೆಸ್ಟೋರೆಂಟ್ ಉಂಟು ನಿಗಲು. ಉಡುಪಿ ಬತ್ತಾಡ ಅಂತೂ ನಿಗಲು ಪಕ್ಕ ಅದು ಪೋಲೆ ಈ ಮಾತ ರೆಸ್ಟೋರೆಂಟ್ಗೆ ಮಸ್ತ್ ಟೇಸ್ಟಿ ಫುಡ್ಡು. ಇನ್ನೇನಿಗೆ ಫಸ್ಟ್ ನಿಗಲದಷ್ಟು ಫಿಶ್ ಫ್ಯಾಕ್ಟರಿ ರೆಸ್ಟೋರೆಂಟ್ ಒಂದು ಪುನು ಉಡುಪಿದ ಅಲಂಕಾರ ಥಿಯೇಟರ್ದ ಕರೆಕ್ಟ್ ಬ್ಯಾಕ್ ಸೈಡ್. ಫಸ್ಟ್ ಎಂಟ್ರಿ ಆನೇ ನಿಗಲೆ ಫಸ್ಟ್ ಬಾರದ ರೇಟು ಒಣಸು ಅಂಚನೆ ಕಂಚಿದ ಇಟ್ಟು ಲೋಟೆಡ್ ನೀರು ಕೊಡ್ತೇವೆ ಪರ್ರೈ. ಸಲಾಡ್, ವೆಜಿಟೇಬಲ್ಸ್, ಎಟ್ಟಿ ಚಟ್ನಿ ಅಂಚನೆ ಉಡುಪಿಯಲ್ದ ಉಪ್ಪು, ಮೀನು ಸಾರು ಬಕ ಫ್ರೈ ಉಂಡು. ಯಾನಿ ನಂಗೆ ಫ್ರೈಗೆ ತಂದಿದ್ದೆ. ಮಣ್ಣದ ಬಾಜನೋಡು ಮಲ್ದಿದ್ದ ಬೂತಾಯಿ ಸಾರು ಮುಲ್ಪ ಸ್ಪೆಷಾಲಿಟಿ ಬಂದಾಗ ಯದಾ ಪತ್ತನ ರಶ್ ಎಪ್ಪು. ನಾನೊಂಜಿ ಉಡುಪಿದ ಫೇಮಸ್ ಪಂಡ ಮಸ್ತ್ ಫೇಮಸ್ ಹೋಟೆಲ್ ಪಂಡ ಹೋಟೆಲ್ ತಿಮ್ಮಪ್ಪ ಒಂದು 50 years ಮಿತ್ತಾಂಡ ಈ ಹೋಟೆಲ್ಗೆ. ತಿಮ್ಮಪ್ಪ ಹೋಟೆಲ್ಗಂತೂ ಮಧ್ಯಾಹ್ನ ಬರ್ರೆ ಸಾಧ್ಯನೇ ಇದ್ದಿದೆ. ಅವನ ಆತು ರಶ್ ಉಪ್ಪುಂಡು, ಲೈನ್ ಉಪ್ಪುಡು. ಒಂದು ಯಾನ್ ಪೋತೀನಿ ಸಾಧಾರಣ ಒಂಜಿ 3 ಜಾರಿಗೆ ದಾನೆ ಪೋತೀನಿ ಮಧ್ಯಾಹ್ನ. ಅದಾಗನೇ ರಶ್ ಇತ್ತು ಫುಲ್ಲು. ಬಾರದ ರೇಟು ಒಣಸು. ಈ ಹೋಟೆಲ್ದ ಮೀನು ಫ್ರೈ ಅಂತ ಪಂಪಿನ ರುಚಿ ಮಸ್ತ್ ಟೇಸ್ಟಿ ಆದ ಮೀನು ಫ್ರೈ. ಬಂಗುಡೆ, ಬೂತಾಯಿ, ಅಂಜಲ್, ಮಾಂಜಿ, ಬಂಡಸೆ, ಕಾಣೆ, ಬೊಂಜಿರ್, ತೇಡೆ, ತೊರಕೆ, ಕೇನು ಬುರ್ಚಿ ಏತ್ ಬಗೆತ ಮೀನುಂಡು ಪಂಡ್ರೆ ಸದ್ಯ ಜಾತ ಬಗೆತ ಮೂಲ ಮೀನುಂಡು. ಯಾನಂತೀನಿ ಅಂಜಲ್ಲ ಬಕ ಬಂಗುಡಲ್ಲಿ ಗೊತ್ತಂದ್ರೆ ಮಸ್ತ್ ಟೇಸ್ಟಿ ಆಗಿತ್ತು. ಉಡುಪಿಡ್ದು ಸೀದಾ ಕರಾವಳಿ ಜಂಕ್ಷನ್ ಬತ್ತಂಡ ಮಲ್ಪೆ ಹೋಪಿನ ರೋಡ್ ಡೇ ಫಸ್ಟಿಗೆ ತಿಕ್ಕುನೇ ತಿಮ್ಮಪ್ಪ ಹೋಟೆಲ್. ಸೀ ಫುಡ್ಗಂತೂ ಈ ಹೋಟೆಲು ಮಸ್ತ್ ಫೇಮಸ್. ಮಚಲಿ ರೆಸ್ಟೋರೆಂಟ್ ಉಡುಪಿದ ಬ್ರಹ್ಮಗಿರಿ ಸರ್ಕಲ್ ದಲ್ಪನೆ ಉಂಡು. ಮಚಲಿ ರೆಸ್ಟೋರೆಂಟ್ಲ ಸೀ ಫುಡ್ಗೂ ಮಸ್ತ್ ಫೇಮಸ್ ರೆಸ್ಟೋರೆಂಟ್ ಉಂದು. ಮುಲ್ಪಲಂತನೇ ಇದೆಲ್ಲ ರಶ್ ಇಪ್ಪುಂಡು ಮಧ್ಯಾಹ್ನದ ಹೊತ್ತಿಗೂ. ಮುಲ್ತು ಏನು ಮಾಂಜಿ ಟ್ರೈ ಮಂದಿತ್ತೆ. ಮಾಂಜಿ ಮಸ್ತ್ ಲೈಕ್ ಆಗಿರ್ತೀನಿ. ಅಂಚನೆ ಮುಲ್ಪ ಜಂಜಿ ಬೊಕ್ಕ ಜಂಜಿ ಸುಕ್ಕ ಅಂಚನೆ ನಂಗಲ ಮಸ್ತ್ ಎಡ್ಡೆ ಆಪುಂಡು. ಜಂಜಿ ಸುಕ್ಕ ಅಂಚನೆ ನಾನೊಂಜಿ ಫೇಮಸ್ ರೆಸ್ಟೋರೆಂಟ್ ಹೋಟೆಲ್ ಸಾಯಿ ಫಿಶ್ ಲ್ಯಾಂಡ್ ಉಂದು ಅಂಚನೆ ಉಂದುಪ್ಪುನು ಸಾಧಾರಣ ಒಂಜಿ ಉಡುಪಿದ ಕರಾವಳಿ ಜಂಕ್ಷನ್ ಹಿಡಿದು ಮಲ್ಪೆ ಉಡುಪಿನ ರೋಡ್ ಹಿಡಿದು ಈ ತಿಮ್ಮಪ್ಪ ಹೋಟೆಲ್ ದಾಂಟ್ದು ಒಂಚ ದುಂಪೊಂಡನೆ ತಿಕ್ಕುನೆ ಸಾಯಿ ಫಿಶ್ ಲ್ಯಾಂಡ್. ಮುಲ್ಪ ಎಟ್ಟಿ ಫ್ರೈ ಅಂತೂ ಮಸ್ತ್ ಲಾಯ್ಕ್ ಅದು ಉಪ್ಪುಂಡು. ಎಟ್ಟಿ ಡ್ರೈ ಫ್ರೈ ಮಂತ್ ಕೊಡ್ತೀರಿ ಮಸ್ತ್ ಲಾಯ್ಕ್ ಅದು. ಅಂಚನೆ ಮುಲ್ಪಲ ಅಂಜಲ್ ಫಿಶ್ಗೆ ತಂದೆ
ಮಸ್ತ್ ಆಗಿತ್ತು ಅಂಜಲ್ ಮಸಾಲ ಅಂತೂ ಮಸ್ತ್ ಟೇಸ್ಟಿ ಆಗಿತ್ತು. ಹೋಟೆಲ್ ಸಾಯಿ ಫಿಶ್ ಲ್ಯಾಂಡ್ ಎಲ್ಲ ಉಡುಪಿಡು ಮಸ್ತ್ ಫೇಮಸ್ ರೆಸ್ಟೋರೆಂಟ್ ಉಂದುಲ ಸೀ ಫುಡ್ಡಿಗೂ ಮಸ್ತ್ ಫೇಮಸ್. ಉಡುಪಿದ ವೆಜಿಟೇರಿಯನ್ ರೆಸ್ಟೋರೆಂಟ್ ನಾನು ಫೇಮಸ್ ರೆಸ್ಟೋರೆಂಟ್ ಪಂಡ ವುಡ್ಲ್ಯಾಂಡ್ ರೆಸ್ಟೋರೆಂಟ್. ಈ ಹೋಟೆಲ್ ಸೌತ್ ಇಂಡಿಯನ್ ಬೊಕ ನಾರ್ತ್ ಇಂಡಿಯನ್ ಥಾಲಿ ಅಂತೂ ಮಸ್ತ್ ಎಂಕ ಇಷ್ಟ ಉಂಡು. ಅಂಚನೆ ನಾನೊಂಜಿ ಪ್ಯೂರ್ ವೆಜ್ ರೆಸ್ಟೋರೆಂಟ್ ಹೋಟೆಲ್ ತ್ರಿವೇಣಿ ಹೋಟೆಲ್ ಅಂತೂ ಸಾಧಾರಣ ಒಂಜಿ 50 years ಮಿತ್ಯಾವು ಈ ಹೋಟೆಲ್ಗೆ. ಆತ ಫೇಮಸ್ ಉಂಟು ಈ ರೆಸ್ಟೋರೆಂಟ್. ಹೆಂಗೆ ಮುಲ್ಪ ಮಸ್ತ್ ಇಷ್ಟ ಮಂಡ ಗೋಳಿ ಬಜೆ ಮುಲ್ತ ಮಸ್ತ್ ಟೇಸ್ಟಿ ಅಂಚನೆ ವಡೆ ಸಾಂಬಾರು. ತ್ರಿವೇಣಿ ಹೋಟೆಲ್ ಮೇಯ್ನ್ ಅದು ಉಡುಪಿ ಹೆಡ್ ಪೋಸ್ಟ್ ಆಫೀಸ್ದ ಬದಿಟೆ ಉಂಡು ತ್ರಿವೇಣಿ ಹೋಟೆಲ್. ಇಡ್ಲಿ ದಹಿ ವಡ, ಉಪ್ಮಾ, ಕೇಸರಿ ಬಾತ್, ಚೌಚೌ ಬಾತ್, ಬನ್ಸ್, ಪೊಟೊಟೊ ವಡ, ಬಿಸ್ಕಿಟ್ ರೊಟ್ಟಿ, ಗೋಳಿ ಬಜೆ, ಆನಿಯನ್ ಭಾಜಿ, ಪೋಡಿ, ಪಲಾವು, ಪೂರಿ, ಪರೋಟ, ಪಾವ್ ಭಾಜಿ, ಮಸಾಲೆ ದೋಸೆ, ಸೆಟ್ ದೋಸೆ, ಪ್ಲೈನ್ ದೋಸೆ, ಗೀ ದೋಸೆ, ಆನಿಯನ್ ದೋಸೆ ಮಸ್ತ್ ಉಂಡು. ಪಂಡ ಒಂಜಿ 1000 ಬಗೆ ಉಂಡು ಮೂಲು ಆತು ಐಟಮ್ಸ್ ಉಂಟು. ಹೆಂಗಂತೂ ಮುಲ್ಪ ಮಸ್ತ್ ಇಷ್ಟ ಆಯ್ನಿ ಮಸಾಲೆ ದೋಸೆ ಬೊಕ ಮುಲ್ತ ಚಾಯ್ ಅಂತೂ ಮಸ್ತ್ ಲೈಕ್ ಮುಲ್ತ. ಅಂಚಂದು ಖಾಲಿ ಮಸಾಲೆ ದೋಸೆ ಮಾತ್ರ ಇಷ್ಟ ಆಯ್ನದು ಮುಲ್ಪ ಪ್ರತಿ ಒಂದು ಐಟಮ್ಲ ಪೂರ ಬೆಸ್ಟ್ ಎಂದ ಬರಲಿ. ಅಂಚನೆ ಮುಲ್ಪ ಸಾಂಬಾರು ಚಟ್ನಿ ಅಂತೂ ಪಂಡ್ರೆ ಸದ್ಯ ಜಾತ ಟೇಸ್ಟ್ ಸಾಂಬಾರು ಚಟ್ನಿಲ. ಉಡುಪಿದ ನಾನೊಂಜಿ ಫೇಮಸ್ ವೆಜ್ ರೆಸ್ಟೋರೆಂಟ್ ಬಡಗುಮಳಿಗೆ ಒಂದು ಕೋರ್ಟ್ ರೋಡ್ದ ಎದುರುಡೆ ಉಂಡು ಈ ರೆಸ್ಟೋರೆಂಟ್. ಬಡಗುಮಳಿಗೆ ತಿಂಡಿ ಅಂತೂ ಮಸ್ತ್ ಲೈಕ್ ಮಲ್ಪೇರು, ಮಸ್ತ್ ಟೇಸ್ಟಿ ಆದಪ್ಪುಂಡು ತಿಂಡಿ. ಮಾತ ಮುಲ್ಪದ ಬನ್ಸ್ ಬಕ್ಕ ಪೋಡಿ ಮಸ್ತ್ ಇಷ್ಟ. ಮುಲ್ಪ ಲಂಚನೆ ಮಸ್ತ್ ನಮ್ಮೂರ್ದ ಮತ್ತು ವೆರೈಟೀಸ್ ತಿಂಡಿ ಮಾತ ಮಲ್ಪೇರು. ಯಾನಂತೂ ಮುಲ್ಪ ವಡೆ ಸಾಂಬಾರ್ಲ ಚಾಲ ಪರಿಯೆ ಖಾಲಿ ವಡೆ ಸಾಂಬಾರ್ ಪಕ್ಕ ಚಾಕ್ ಖಾಲಿ 50 rupees ಆಯ್ತು. ಅಂಚನೆ ಉಡುಪಿದ ನಾನೊಂಜಿ ಮಸ್ತ್ ಫೇಮಸ್ ರೆಸ್ಟೋರೆಂಟ್ ಮಿತ್ರ ಸಮಾಜ ಹೋಟೆಲ್ ನಮ್ಮ ಕೃಷ್ಣ ಮಠದ ರಥ ಬಿದ್ದಿದ್ದ ನಮ್ಮ ಸುತ್ತುಬಾರ್ನೇ ತಿಕ್ಕೊಂಡು ನಿಗಳಿಗೆ ಮಿತ್ರ ಸಮಾಜ ಹೋಟೆಲ್ ಮಸ್ತ್ ಪರಾರ ರೆಸ್ಟೋರೆಂಟ್ ಒಂದು ಸಾಧಾರಣ ಒಂದೊಂಜಿ 5 ವರ್ಷ ಮಿಥ್ಯ ಅಂದು ಬಹುಶಃ ಆತ್ ಪರ ರೆಸ್ಟೋರೆಂಟ್. ಆರ ಟೇಸ್ಟ್ ನಾನೊಳ ಅಂಚನೆ ಉಂಡು ಆತ ಟೇಸ್ಟ್ ಉಂಡು. ಆ್ಯಕ್ಚುಲಿ ಮುಲ್ಪ ಜಾಸ್ತಿ ಜನ ಬರ್ಪಿನಿ ಮಸಾಲೆ ದೋಸೆ ತಿಂದ್ರೆ ಈಗ ದಾವಂಡ ಆತ ಮಸಾಲೆ ದೋಸೆ ಮುಲ್ಪ ಟೇಸ್ಟ್ ಆಗೋಣ ಜಾಸ್ತಿ ಜನ ಬತ್ತ ಮಸಾಲೆ ದೋಸೆನೇ ತಿನ್ಪಿನಿ ಮನ್ರಿ. ಯಾನಂತೂ ಉಡುಪಿ ಕೃಷ್ಣ ಮಠಕ್ಕೆ ಬತ್ತಂಡ ಈ ಹೋಟೆಲ್ಗೆ ಪೋಪೇನೆ ದಾವಂಡ ಪ್ರತಿ ಒಂಜಿ ಮುಲ್ತ ತಿಂಡಿಲ್ಲ ಟೇಸ್ಟ್ ಬಂದೆ ಹಿಂಗೆ ಮಸ್ತ್ ಇಷ್ಟಪಡ ಮುಲ್ತ ಮಸಾಲೆ ದೋಸೆ ಬಕ ಗೋಳಿ ಬಜೆ ಬನ್ಸ್ ಮುಲ್ಪಂತೂ ಕುಲ್ಲರ ಇದಾಗುತ್ತೆ ಆ ಥರ ಶಿಪ್ಪು ಎದಾರ. ಸಾದಾ ದೋಸೆ, ತುಪ್ಪ ದೋಸೆ, ಮಸಾಲ ದೋಸೆ, ಪ್ಲೈನ್ ದೋಸೆ, ಈರುಳ್ಳಿ ದೋಸೆ, ರವಾ ದೋಸೆ, ರವಾ ಮಸಾಲ ದೋಸೆ, ಚಪಾತಿ, ಪರೋಟ, ನೀರು ದೋಸೆ, ದಹಿ ವಡ, ಇಡ್ಲಿ ಸಾಂಬಾರ್, ವಡ ಸಾಂಬಾರ್, ಕಡಲೆ ಬಜಿಲೆ, ಇಡ್ಲಿ ಕುಜಂಬು, ಬಜಿಲು ಕುಜಂಬು. ಕೇಂದ್ರ ತನಿಗಿಲು ನಮ್ಮ ಹೋಟೆಲ್ ಹೋದು ಉಡುಪಿ ಹೋಟೆಲ್ ಹೋದು ಏನೋ ಉಂಡು ಕೇಂಡ ಇಂಚಿನ ಬರ ಒಂಜಿ ಪನ್ಪೇರು ಅವೇನು ಕೇಂದ್ರಕ್ಕೆ ಒಂಥರ ಖುಷಿ ಆಗುಂಟು. ಹೋಟೆಲ್ ರೆಸ್ಟೋರೆಂಟ್ ನೈವೇದ್ಯ ರೆಸ್ಟೋರೆಂಟ್ ಮುಂದ್ರಂಚನೆ ಪ್ಯೂರ್ ವೆಜ್ ರೆಸ್ಟೋರೆಂಟ್. ನಿಗಲು ಉಡುಪಿ ಬತ್ತಡ ಉಡುಪಿ ಕೋಟ್ ರೋಡ್ದ ಸರ್ಕಲ್ದ ಅಲ್ಪನೆ ನೈವೇದ್ಯ ರೆಸ್ಟೋರೆಂಟ್ ಒಂಚನೆ ಉಡುಪಿದ ಫೇಮಸ್ ರೆಸ್ಟೋರೆಂಟ್ ಕಿದಿಯೂರು ರೆಸ್ಟೋರೆಂಟ್ ಉಂಡು ಮಸ್ತ್ ಫೇಮಸ್ ರೆಸ್ಟೋರೆಂಟ್ ಕಿದಿಯೂರು ರೆಸ್ಟೋರೆಂಟ್. ಅಂಚನೆ ತಾಂಬೂಲಮ್ ಉಂಡು ತಾಂಬೂಲಮ್ ಅಂಚನೆ ಮಸ್ತ್ ಓಲ್ಡ್ ರೆಸ್ಟೋರೆಂಟ್ ತಾಂಬೂಲಮ್ ಅಲ್ಪಲ ನಾನ್ ವೆಜ್ ಪೂರ ಮಸ್ತ್ ಅಡ್ಡೆ ಆಪುಂಡು ತಾಂಬೂಲಮ್. ಅಂಚನೆ
ಬನ್ಸ್ ರೆಸ್ಟೋರೆಂಟ್, FTR ರೆಸ್ಟೋರೆಂಟ್, ಅಂಚನೆ ಮಹಾಲಕ್ಷ್ಮಿ ರೆಸ್ಟೋರೆಂಟ್, ಡಯಾನಾ ರೆಸ್ಟೋರೆಂಟ್. ಡಯಾನಲ್ಲ ಅಂಚನೆ ಡಯಾನಾ ಅಂತೂ ಮಸ್ತ್ ಫೇಮಸ್ ರೆಸ್ಟೋರೆಂಟ್ ಉಡುಪಿದ. ಶಾಂತಿ ಸಾಗರ್ ರೆಸ್ಟೋರೆಂಟ್, ಶಾಂತಿ ಸಾಗರ್ ಎಡ್ಡೆ ಕ್ವಾಲಿಟಿ ಟೇಸ್ಟಿ ಫುಡ್ ಗೋಕುಲ ಕೃಷ್ಣ ರೆಸ್ಟೋರೆಂಟ್, ಸ್ವದೇಶಿ ರೆಸ್ಟೋರೆಂಟ್. ಅಂಚನೆ ಉಡುಪಿ ಬತ್ತನಂತೂ ನಿಗಲೆ ನಾರಳ ಮಸ್ತ್ ರೆಸ್ಟೋರೆಂಟ್ ಉಂಡು ಎಡ್ಡೆ ಟೇಸ್ಟಿ ಫುಡ್ ಮಲ್ಪುನ ರೆಸ್ಟೋರೆಂಟ್. ನಿಗ್ಲು ಒವ್ವೇ ಕಂಟ್ರಿಗೆ ಪೋಲೆ ಒವ್ವೇ ದೇಶಕ್ಕೆ ಪೋಲೆ ಆಂಡಲೊಂಜಿ ಆ ಉಡುಪಿದ ಒಂಜಿ ಆ ಫುಡ್ದ ಟೇಸ್ಟ್ ನಿಗಲಿ ಓಲ ತಿಕ್ಕ. ಅಂಚೆ ನಿಗಿಲ್ಲ ಉಡುಪಿ ಬತ್ತಾಡ ಈ ಮಾತಾ ರೆಸ್ಟೋರೆಂಟ್ ಪೋದು ಫುಡ್ ಟ್ರೈ ಮಲ್ಪ್ಲೆ. ಈ ಮಾತಾ ಟೇಸ್ಟಿ ಫುಡ್ ಕೊರ್ಪಿನ ಉಡುಪಿದ ಮಾತಾ ರೆಸ್ಟೋರೆಂಟ್ಗಳ ಹೋಟೆಲ್ಗಳ ನಿಗಲ ಒಂಜಿ ಲೈಕ್ ಉಪ್ಪಡು.